ಯಾನಿನಿ ಬಾಂಬೆ ರವೆ ಸಪ್ಪರ ಸಜ್ಜಿಗೆ ರೊಟ್ಟಿ ಮಲ್ಪೊಡುಂದುಲ್ಲ ನೆಕ್ ಉಪ್ಪು ಸಕ್ಕರೆ ಚೂರು ಜೀರಿಗೆ ಪಾರ್ದು ದೀತೆ ನೀನು ಒಂಜಿ ಚೂರು ಚೌಲಿ ನೀರು ಪಾರ್ದು ಬುದುಲೆರ ದೀತೆ ನೆಕ್ತೆ ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿ ತಾರಾಯಿ ಬೇವಡೆ ಸೊಪ್ಪು ಪೂರ ಕಟ್ಟು ಮಲ್ತು ಪಾಡ್ಗ ಪಕ್ಕ ರೊಟ್ಟಿ ಬತ್ತಾಗ ಓಕೆ ಬೆಳಿಗ್ಗೆ ಇನ್ನಿತ ಸ್ಪೆಷಲ್ ಸಪ್ಪರ ಸಜ್ಜಿಗೆದ ರೊಟ್ಟಿ ಬಾಂಬೆ ರವೆ ರೊಟ್ಟಿ ಪೈ ಎಡ್ಡೆ ಬೊದುಲ್ದುಂಡು ಮಿಕ್ಸ್ ಮಾಡ್ತದೆ ಒಂಜಿ 5 ನಿಮಿಷ ದೀಕ ಚೂರು ತಾರಾಯಿ ಬಾಡ್ಗ ರೊಟ್ಟಿ ರೆಡಿ ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಸಪ್ಪ ಇನಿಯಂತ ಬರ್ಸ ಕಾಂಡೆ ಅಂತ ಬೈದು ಪೈನಾಪಲ್ ಉಂಡದು ಕಮರಾಣಿದ ಉಂಡು ಅಲ್ಪ ಪುದಿಯಲ್ಲಿದ್ದು ತೋಜಿ ಫುಲ್ಲು ಕವರ್ ಆಯ್ತು ಮಿತ್ತೆ ಅಂಚ ಕೋಡೆ ಫುಲ್ಲು ಪಗೆಯಲ್ಲಿತ್ತು ಬೊಕ್ಕ ಸುರು ಕಾಂಡೆ ಒಂಚೂರು ಬೈದಿತ್ತು ನಿಲ್ಲಂಚಿನ ಕಾಂಡೆ ಅಂತ ಬರ್ಸ ಬೈದು ಇತ್ತೆಲ್ಲ ಪನಿ ಬಿಡು ಎಂಚ ಉಂಡು ತುಳ್ಳಿ ದುಡ್ಡ ವರ್ಷ ಹತ್ತಿನ ತುಳ್ಳಿ ಎಂಚ ತೋಜಿ ಎಂಚ ಉಂಟು ಕಾಂಕ್ರೀಟ್ ರೋಡು ಫುಲ್ಲು ಇರಕೂಡ್ದು
ಹೆಚ್ಚೆ ತೋಜನಿಗೆ ಶಬ್ದ ತುಲೆ ಪಕ್ಕಿಲ್ಲ ಮಾತ ಕಿಕ್ಕಿ ಜಾರುಂಡಿ ರೋಡು ಕಾಂಕ್ರೀಟ್ ರೋಡು ಮರಿಯಲು ಭಾರಿ ಡೇಂಜರ್ ಜಾರುಂಡು ಪೋನಾಗ ಮೆಲ್ಲ ಪೋಡು ಅಜ್ಜಿನಗಳು ಬೀಳಕ್ಕ ಅರ್ಧ ಜಾತ ತೋಡು ನೀರು ಪೈರ ಸುರು ಹತ್ತನು ಇತ್ತ ಏನ ಮರಿಯಲ್ಲ ಸುರು ಹತ್ತನು ಎಂದು ಗೊತ್ತಾವು ಓ ಮೈ ಗಾಡ್ ನೀರು ತುಲ್ಲೆ ತೋಡು ವರ್ಷ ಶುರು ಆಯ್ತು ನಮ್ಗೆ ನೆಟ್ ಗೊತ್ತಾಗ ನೀರು ನನ್ನ ಮೀನು ಪುರ ಬರ್ಕೊಂಡು ಮೀನು ಕಲ್ಲದಕ್ಕದ ಟೆಂಪಲ್ನಿಲ್ಲಾಡು ಮರಿಯಲ್ಲದ ಪೂಜೆ ಒಂದುಂಡು ಭಟ್ರು ಜಾಗಟೆ ಬಿಟ್ಟು ಒಂದುಲ್ಲೇರು बोले अंची बोले अंची अंची बोले हाँ डांस मत बोले ये डांस मत बोले बोले हाँ जिंग जिंग जिंग